ಸೊಲ್ಮೆಲು ಅಷ್ಟಮಿದ ವ್ಲಾಗ್ನು ಮಧ್ಯಾಹ್ನ ಊಟ ತೂತರುವನ ಸಾಬಿ ನಡೆ ಮುಟ್ಟ ಇರ್ದಕ್ಕ ಮೂಡೆ ಮಲ್ಪುನ ಎಲ್ಲೆ ಕಂಟಿನ್ಯೂ ಮಲ್ಪುಗ ಅಂದು ಪಂದ್ ಸೊ ಅಲ್ಪರ್ದು ಬೊಕ್ಕದ ವ್ಲಾಗ್ನು ತೂವೊಂದು ಪೋಲೆ ಎನ್ಮರೆಗ್ ದೀತುಂಡು ಬಂದ ನಾಲರೆ ಕೊರತು ಇಯ್ಯೆ ಆತ ತಿಜ್ಜಾಂಡು ಇತ್ತ ಐನರ ನನಗೊಂತೆ ಬೈದುಂಡು ಯಾವ ನನತ್ತೆ ಮೈಪುಗಾಂದಿ ಅಬ್ಬ ಅಂದದ ಆದೇಯೇ ಹಾ ಅಷ್ಟಮಿಡದೆ ಪೂಂಗೆ ಬೈದುಂಡಿಯ ಮೂಡೆ ಇರೇನು ಸರಿ ಪೊತ್ತಾದು ಜರತ್ ಚಂಡಿ వచ్చింది ಜರದಾದನಂದ ದೇಕ ಕಾಸು ಕೊಡ್ದು ಕೂಡ ದೇಕ ಕಾಸು ಕೊಡ್ದು ಕುಡಂದು ಹೊಟ್ಟೆ ಅಂದ ನೇನು ಕಾಸು ಕುಲ್ಲೆಕ್ ಕುಡವೆಂದೆತ್ತು ದಕ್ಕು ನೆಕ್ ಪುರ ಈ ಬಾರದಿರತ್ತ ಕೊಟ್ಟಿಗೆ ಮಲ್ತಲ್ಲ ರಗಾಲೆಜ್ಜಿ ಪರಿಮಳಲ್ಲ ದೇವ ಅಂದ ಸೀಂಕಿರಿಯೇ ಪಾಡು ಜೇರು ನಡುಕುಂದ ದೆಕ್ಕು ನಾನೇ ಕಟ್ಟು ಯಾನ್ ಈತು ತೂದು ತೂದೆ ಕಂದೆ ಆಂಡಲ ಎಂಚಿನೇ ಮೂಜಿ ಸುತ್ತಮುಟ್ಟ ಸಿಂಕಿರಿಜ್ಜಿಯೇ ಬೊರ್ಚಿತ್ತಂಡಿಯೇ ಮೂಡೆ ಮೈಪುನಲ್ಲ ಕಲೆ ಪೋಯ್ ಸರ್ತಿ ಅನ್ನ ರೆಸಿಪಿ ಚಾನಲ್ ಮೂಡೆಲ್ಲ ಮಲ್ಪನ ತೋಜದಿತ್ತೈತೆ ಎಷ್ಟು ಜನ ಪಂದಿತ್ತೇವೆ ಈರು ಮಲ್ಪನ ತೊಟ್ಟು ಇಸೀಟು ಮೂಡೆ ಮಲ್ಪೋಲಿ ಯಬ್ಬಾ ಪೋಯ್ಸಲ ಒಂಜಿ ಮೂಜಿ ಮೂಡೆ ಒರಿದಿತ್ತು ನಾವೇನು ದಾಲ ಮಲ್ಪಲಕ್ಕಿದ್ದಿ ತೊಂದರೆ ಫುಲ್ಲಾದಿತ್ತು ಹೆಂಗೆ ನೆಟ್ಟು ಏತು ಪಟ್ಟುಂಡುಂದುಲ ಲೆಕ್ಕ ಇಜ್ಜಿಂದೇ ನೆಟ್ಟ ನನಂಜಿ ಮೂಜರಡ್ಡದ ನದಿ ಒಲಿ ಅಂದು ಒಂದು ಬಾರದಿರತ್ತ ಮಲ್ತು ಬೀಕ ಇದರ ಮೂಡೆರು ಪೂರ ಪಂದೋದು ಕೊಟ್ಟಿಯಾಗತ್ತಂತೆ ಏ ಪಲಿತೋಡ್ತು ಒಂಜಿ ರೌಂಡ್ ಕೋಪ ಕಾರಾಕಿನ ತುಯ್ಯ ಪೀಸ್ ರೋಡ್ ಮುಟ್ಟ ಹೋದರ್ಪ ಲೈನ್ ಕರವರ್ಪನ ಪೂರ ರೋಡ್ ಈ ಬಾರೆ ದಿನದ ಬಾಡದಿಂಚ ಕಟ್ಟುವ ತೈಕ ಕೊಟ್ಟಿಗೆ ಅಂದು ಪನ್ಪೇರು ಕೆಲವರೆ ಗೊತ್ತಿಪ್ಪು ಕೆಲವರಿಗೆ ಗೊತ್ತಿಪ್ಪರೆ ಇಜ್ಜಿ ಗೊತ್ತಿಪ್ಪು ಜತ ಐಕೋಸ್ಕರ ಪನಂದುಲ್ಲೆ ಗೊತ್ತಿತ್ತಿನಕಲು ಅವಲ ಗೊತ್ತುಜ್ಜ ಪಂದು ಎನ್ನೋರ್ಚಿ ಬೊಕ ಪೆಲತೆರೆಟ್ ಮಲ್ಪುನೆಕ್ ಗುಂಡ ಅಂದು ಪನ ತಾಂಡ ಎಂಕುಲು ಎಲ್ಲಿಯಪ್ಪನ ಪೆಲತೆರೆತ ಮಲ್ಪುನೆಗ್ಲ ಕೊಟ್ಟಿಗೆ ಅಂದೆ ಪನೊಂದಿತ್ತೀನಿ ಪೆಲತೆರೆತ್ತಲ್ಲ ಎಂಕ್ ಕಟ್ಟೆದ ಗೊತ್ತುಂಡು ಅವು ಎಂಕೆನ್ನ ಅಜ್ಜಿಗೆ ಅಲ್ಪ ದಿನ ಇಂದು ಯಾನ್ ಇಂಚೆನೆ ತೂದೆ ಕಲ್ತು ದಿನ ಪಂಡ ಎಲ್ಲಿಯಪ್ಪನ ಕಲ್ತು ದಿನ ಅತ್ತು ಬೊಕ್ಕ ಯಾನು ಮೂಡೆ ಮಲ್ಪೆರೆ ಸುರಾಯಿ ಬಕ್ಕನೆಂದು ಕಲ್ತಿದಿನ ದುಂಬು ಕಲ್ತಿದಿನ ಅತ್ತು ಅಂಚ ಯಾನ್ ಮೂಲು ಕೊಟ್ಟಿಗೆ ಮಲ್ತೊಂದುಲ್ಲೆ ತೂಯಿನ ಪ್ರಕಾರ ಕೊಟ್ಟಿಗೆ ಎಂಚ ಪಂಡ ಐತ ಅಡಿ ಉಂಡತೆ ಅವೆಲ್ಲ ಮಡಿತದು ಕಟ್ಟೆರೆ ಬೊಕ್ಕ ಬಂದ ಮೈಪುನಾಗ ಪನ್ಪೆ ಗುಂಡದಿತ್ತೆ ಪನ್ಪೆ ಕೊಟ್ಟಿಗೆ ಗುಂಡ ಮಲ್ಪೆರೆ ಸುರಾಯಿ ಬೊಕ್ಕ ಪೆಲ್ತೆರೆತ ಗುಂಡ ಉಂಡತ ನಾಲಿರೆ ಮಡಿತದು ಕಟ್ಟುನ ಆ ಗುಂಡ ಮಲ್ಪೆರೆ ಸುರಾಯಿ ಬೊಕ್ಕ ಅವಿನ ವರ್ಷ ಮಲ್ಪೊಡೆಗೆ ಪನ್ಪೆರಂಚ ಗೊತ್ತುಜ್ಜಿ ಅವು ಏತು ಸತ್ಯ ಏತು ಸುಳ್ಳು ಐತೆ ಪಿರೋಡ್ದಾದ ಕತೆ ಉಂಡು ಗೊತ್ತುಜ್ಜಿ ಯಾನಕ್ಕೆ ಏನೇನು ಜಸ್ನಿ ಕಳ್ಳ ಪನ್ಪೆ ಆತೆ ಗುಂಡನು ವರ್ಷ ಮಲ್ಪೊಡಿಗೆ ಮಲ್ತಿಜಿಂದ ಗುಂಡ ಅಂತಾರ ಆಪೇರು ಪನ್ಪೆರ ಐಕಿ ಯಾಂದಾದ ಮಲ್ದೆ ಬಂಡ ದುಂಬು ಯಾನ್ ರೆಂಟ್ ಡಿ ಉಪ್ಪುನಾಗ ಯಾನ್ಲ ಓಲ ಮಲ್ತೊಂದಿಜ್ಜಂಡು ಸೀದಾ ಇಲ್ಲ ಪೋಂದಿತ್ತೀನಿ ಇತ್ತ ಎಂಗನೇ ಸ್ವಂತ ಇಲ್ಲ ಆಯ್ಬೇಕ ನಮ್ಮ ಇಲ್ಲಂದ ಆಯ್ಬೇಕ ನಮ್ಮ ಪೂರನ ನಮ್ಮ ಕ್ರಮ ನಮ್ಮ ಆಚಾರ ನಮ್ಮ ಮಲ್ಪೊಡು ಅಂಚಾದ ಯಾನು ಎಡ್ಡೆ ದಿನಕ್ಲ ಮಲ್ಪುವೆ ಐಕ್ಯಾನು ಗುಂಡ ಅಭ್ಯಾಸನೇ ಮಲ್ದಿಜಿ ನಮ್ಮ ಎಲ್ಲಾಡು ಗುಂಡ ಮಲ್ತೊಂತೇರು ಯಾನು ಗುಂಡನೇ ಮನ್ಪುಜಿ ಗುಂಡ ಮಂತದು ಈರ ತಿಕ್ಕಿಜಿನ ಅದು ದಾದಾಣ ಅನ್ಎಕ್ಸ್ಪೆಕ್ಟೆಡ್ ಕಟ್ಟೆರ ಐಜಿಂಡ ದಾದಾಣ ಪುಡ್ಸೋದು ಪುರಿಜ್ಜಿಂಡ ನಾನು ಒಂಜಿ ರೀಸನ್ ಬರ್ಸಿ ಬೊಕ ನಮಕ್ ಅವೇ ಒಂಜಿ ಮನಸ್ಸಲ್ಲಿ ಸಂಕಲ್ಪ ಉಪ್ಪುಂಡು ಐಕ್ಯಾನು ಗುಂಡ ಮಲ್ಪುನೇಜಿ ಮಲ್ತಂಡ ಮೂಡೆ ಇಜ್ಜಿನ ಈ ಬಾರದಿರತ್ತ ಕೊಟ್ಟಿಗೆ ಬಂದ ಇಂಚ ದಪ್ಪಾಣುಂಡತ ಮೂಡೆ ಇಂಚ ಇಡೆ ಇತ್ತನಲ್ಲ ಸಣ್ಣ ಇತ್ತನಲ್ಲ ದಾಲ ಹಾಪುಜಿ ಬಂದ ದಪ್ಪ ಅವಳು ಬಂದ ದಪ್ಪಾಣ ಬಂದ ಬೈದು ನಿಂದಲ ಅತ್ತ ಈತ ದಪ್ಪಡಿ ಇದಿಜ್ಜಾಂಡು ఒక ಮಿತ್ತರ್ದು ಮೂಡದುಲಾಯಿಗೆ ಮೈಪೋಡು ನಂಗೆ ಗೊತ್ತಿಜ್ಜನಕ್ಲೆ ಪನ್ಪುನೆ ಅನ್ನ ನಮ್ಮ ಓನಾದೆ ನಮ್ಮ ಫ್ಯಾಮಿಲಿ ನಮ್ಮ ಮನೆ ಮನ್ಪು ಆತ ಕೆಲವರ ಗಂಜಿ ಮದುವೆನದ ಫೋಂಡಾಲ ಇಲ್ಲಾಡು ಮಾಮಿ ಪೂಜೆರು ಮೈತಿ ಜಲ್ಲು ಪೂಜೆರು ಕೇರಳ ಪೂಜೆರು ಗೊತ್ತಿಪ್ಪುಜಿ ಮನ್ಪುದು ಅಂಚಿನಕ್ಲೆ ಒಂದು ಹೆಲ್ಪ್ ಆಪುಂಡು ಕರೆಕ್ಟ್ ಆದ ಡೀಟೇಲ್ಸ್ ಕೊಂಡ ಖಾಲಿ ಕಡೆ ಪುನು ಮೈಪುನು ಕೊಂಡ ಗೊತ್ತಾಗಂಡ ಐಕ್
ಮೈತದು ಪೂರ ಹಂಡು ಅನ್ನ ಜಾಗ್ರತೆ ದೀಪುನು ದೀದಾಯಿ ಬೊಕ್ಕ ಇತ್ತೆ ಸೈಡ್ ನೀರು ಮೈಪುನು ಒಂಜಿ ಅಂದಾಜಿದು ದುಂಡತ ಬಾರದಿರತ್ತ ಇಂಚ ಮೂಡೆದಲ್ಲ ಕತ್ತು ಇಡ್ಲಿ ಬೈಪ ಇಲ್ಲ ಕಟ್ಟಿಡ್ಲ ಬೈಪಾವಲಿ ನಾನು ಮಲ್ಲ ಇತ್ತು ನಿಂಚೆನೆ ಬೈಪವನು ಬೊಕ್ಕ ಐಕ್ ಒಂಜಿ ವೇಳೆ ಮೂಡೆ ಲೀಕೇಜ್ ಇತ್ತನಲ್ಲ ಬಂದ ಮಿತ್ತು ಬರ್ರೆ ಬಲ್ಲಿಂದ ಒಂದು ಚಮಚ ಎಣ್ಣೆ ಹುಳ ಹಾಕೋದು ಅವಾಗ ಬಂದ ಮಿತ್ತು ಬರ್ತೈತಿ ಬಡವೈತಿನ ಎಣ್ಣೆ ಇರ್ತದೆ ನನ್ನ ಬಾಯಿ ಮುಚ್ಚು ಮೆಲ್ಲ ಓ ಸ್ಟೋರಿ ಲಾಸ್ಟ್ ಬೇಯ ದಿನ ಕೂಡ ಮುಂಚಿಲ್ಲ ಬಂದ ದಿನಾಗ ಮಲ್ಕೋತ ಮುಂಚೆ ಅಷ್ಟಮಿದ ದಾದಾಪುನ್ ಪಂಡ ಒನಸ್ಸು ಪೂರ ಆಯಿ ಬೊಕ್ಕಲ ನಮ್ಮ ಗುಂಡ ಕೊಟ್ಟಿಗೆ ಪೂರ ಕಟ್ಟೆರೆ ಕೊಲ್ಲೊಲಿ ಕಾಂಡೆ ಕಡೆ ದೀಪುನತ ಈ ಚೌತಿ ಗಂಚತ್ತು ದುಮ್ನಾನಿಯೇ ಪೂರ ಮಂತಿ ಓಡಾಪುನು ಯಾನಿನಿ ದಾದ ಮಲ್ತೆ ಪಂಡ ಒನಸ್ ಆಯಿ ಕುಡ್ಲೆದಲ್ಲ ಕಟ್ಟೆರೆ ಕುಲ್ಜಿದೆ ಪಂಡ ಮೂಡೆ ಕಂದೆತ ಬೊಕ ಬಾರದಿರತ್ತ ರಪ್ಪಾಪುನು ಗುಂಡದ ಹತ್ತು ಲೇಟ್ ಆಪು ಜಂಚಾನಂತೆ ಜೆತ್ತದು ಲಕ್ಕದು ಮುಲ್ ಮೂಡೆ ಮೈತು ಒಂದುಲ್ಲೆ ಬಾರದಿರತ್ತೆ ಎಂಚ ಪಂಡ ಓರೈತೆ ಮೂಡೆ ಬೇಯಿನಾಗ ಕಟ್ಟರೆ ಕುಲ್ಲುಂಡ ಅವಂಜಿ ರಪ್ಪ ರಪ್ಪ ಕಟ್ಟೊಲಿ ಪಂದ್ ಬೊಕ ಬಾರದಿರಟ್ಟು ಮಸ್ತ್ ಬಂದಲ ಪತ್ತುಂಡು ನಮ್ಮ ಗುಂಡಲಕತ್ ಗುಂಡ ಪಂಡ ಒಂಜಿ ಇಡ್ಲಿದಲಕ ನಾತ್ ಇಡ್ಲಿ ಇರ್ದು ಒಂಚೂರು ಬಂದ ಜಾಸ್ತಿ ಪತ್ತು ಆತೆ ಬಾರದಿರಟ್ ಅಂಚತ್ ಮಸ್ತ್ ಮೈಪೊಲಿ ಇತ್ತೆ ಪನ್ಪೆಗೆ ಎನ್ಲೆ ಕಡೆ ಅನ್ನಿಕಳ್ಳ ಪಂಡಾತ ಕೊಟ್ಟಿಗೆ ದಾನ ಅಡಿ ಮಾತ್ರ ಕಟ್ಟುನು ಕೊಡಿಲ ಕಟ್ಟೆರೆ ಉಂಡೈತ ಅನ್ ಬೊಕ್ಕ ಪನ್ಪೆಂದು ಪಂಡಾತ ಎನ್ನ ಅಜ್ಜಿ ಮಲ್ತೊಂದಿತ್ತಿನ ಎಂಚ ಪಂಡ ಅಡಿಲ ಕಟ್ಟುವೆರು ಬೊಕ ಬಂದ ಮೈತದ ಬೊಕ ಕೊಡಿಲ್ನ ಕಟ್ಟುದು ಬೇಯರೆ ದಿಯರೆ ಅವು ಅಜ್ಜಿನ ಸಾಂಪ್ರದಾಯಿಕ ಕೊಟ್ಟಿಗೆ ಇಂದು ರಶ್ಮಿ ಅಕ್ಕನ ಇನೋವೇಟಿವ್ ಕೊಟ್ಟಿಗೆ ಎಂಚ ಪಂಡ ಯಾನೈತ ಮಂಡೆನು ಪಂಡ ಬಂದ ಮೈತದ ಬೊಕ ಕೊಡೀನು ಕಟ್ಟುಜಿ ದಾಯ ಪಂಡ ಆ ಕೊಡೀನು ಕಟ್ಟೋಡಾಂಡ ಅತೇ ಮಲ್ಲ ಇರೆ ಅವಡು ಕಡೆಲ ಕೊಡಿಲ ಕಟ್ಟದನಗ ಇಟ್ಟು ನಡುಟು ಮಾತ್ರ ಒಂತೆ ಬಂದ ಮೈಪೆರೆ ನೈಟ್ ಒಂಜಿ ರಡ್ಡು ಮೂಜಿ ಇಡ್ಲಿ ಮೈಪುನಾತ್ ಪತ್ತುನ ಆತ ಐಕ್ಯಾನ್ ಕೊಡಿನ ಓಪನ್ ದೀಪ ನಮ್ಮ ಮೂಡೆ ಗುಂಡ ಪುರ ಮಿತ್ತು ಓಪನ್ ಆಯ್ತ ಇವಾಗ ಕೊಟ್ಟಿಗೆ ಓಪನ್ ಇತ್ತು ದಾನೆ ಹಾಕೊಂಡು ಅಂಚೆನ್ನ ಒಂಜಿ ತಿಂಕ್ ಅಂಚ ಪ್ರಕಾರ ಯಾನೈತ ಕೊಡಿನ ಕಟ್ಟುಜಿ ಜಾಸ್ತಿ ಬಂದಲ ಪತ್ತುಂಡು ನಮಕ್ ಟೈಮ್ಲ ಸೇವ್ ಆಪುಂಡು ಗ್ಯಾಸ್ಲ ಸೇವ್ ಆಪುಂಡು ದಯಪಂಡ ಬಂದ ಜಾಸ್ತಿ ಪತ್ತುಂಡು ಈಜನ ನಮ್ಮ ಒಂತೊಂತೆ ಮೈತದನಗ ಕೂಡ ಬೇಯರ್ ದೀಪುಡು ಚಂದೊಂಜಿ ರಡ್ಡು ಸಲ ಬೇಯರ್ ದೀಪನೇನು ಹೊರನ ಅಥವಾ ಒಂಜಿ ಮೂಜಿ ಸಲ ಬೇಯರ್ ದೀಪನ ರಡ್ಡು ಸಲಾಡೆ ಬೇಯ್ತಾಪುಂಡು ಐಕ್ಯಾನ್ ಅಂಚ ಮಲ್ಪೆ ಬೊಕ್ಕ ಮೂಡ್ಯಾಂಡ್ ಎಕಡೆ ಬೇಯಿನಾಗ ನಾನು ಫಸ್ಟ್ ನೀರು ಮೈತಿತ್ತ ನೀರು ಪೂರ ಆಜಿದು ಕರೆಕ್ಟ್ ಆದ ಬೇಯ್ದನು ಪೂರ ನೀರು ಆಜಿದಿತ್ತನು ಲಾಸ್ಟ್ ಚುರ್ಚುರು ಒಂದು ಅಡಿಪತ್ತೊಂದು ಬನ್ನಾಗ ಹೆಂಗೆ ಚುರ್ಚುರು ಕೇಂಡು ಕರೆಕ್ಟ್ ಆತನು ಬೊಕ ಇತ್ತದ ಒಂದು ಬಾರದಿರತ್ತ ಏನು ಒಂದು ಎಕಡೆ ವೀಡಿಯೋ ಮಲ್ಪೆರ ಆಯ್ಜಿ ಒಂದು ತೋಚ್ಪಾರೆ ಓ ಮೂಡೆ ಬೇಯಿನಾಗ ಎಂಚ ಪಂಡ ಕ್ಯಾಮರಾ ಆನ್ ಆಯ್ಜಿ ಚಾರ್ಜ್ ಇಜ್ಜಾನ್ ಏನಂದ ಬಾರದಿರೆಲ್ಲ ಅಟ್ಟಿಡತ್ತಿನ ಚೇನೆ ಮೂಡೆ ಬೇಯ್ಪ ಇಲ್ಲ ಕಾನೆ ಬೇಯ್ಪ ಅವನು ಒಂದೊಂಜಿ ಯಾನೆ ಮಲ್ದಿನ ಇನೋವೇಷನ್ ಎಂದು ಪನೊಲಿ ಈಜು ನಾವೇನು ಅಟ್ಟಿಡು ಬೇಯ್ಪಾಯರೆ ಆಂಡನ್ನ ಫಸ್ಟ್ ಈ ಸಲ ನಂಜಿ ಬೀಸ್ ರೋಡ್ ತಿರ್ಗೋಂದು ಬೈಜ್ಜಿ ಈಜು ನಂಜಿ ಬೀಸ್ ರೋಡ್ ಮುಟ್ಟ ಪೂ ತಿರ್ಗೋಂದು ಬರ್ಪುಂಡು ಈಗ ನಮ್ಮ ಮೂಡಣ ಒಂತೆ ಹಂಗೆ ಹಂಗೆ ಐನಾಜು ಇಡ್ಲಿ ಮೈತದಲ್ಲ ಫ್ರಿಜ್ ಹಿಡ್ದು ಬಿಡಿಯ ಬಂದ ಯಾವ ಹುಯ್ಯೆ ಕರದರ್ಪಣ ತೀಯರೆ ಬೀಸ್ ರೋಡು ನನ್ನ ಎಲ್ಲನಾ ಬೀಸ್ ರೋಡು ಅಲ್ಲನಾ
ಎಂಕುಲೊಂಜಿ ಪಿದಾಡಿಯ ಒಂಜಿ ಚೂರು ನಾಟಕದ ಬರ್ಕ ಅಂದು ಇದೇಗ್ ಅಷ್ಟಮಿದ ವ್ಲಾಗ್ ಮುಗಿಯುಡು ಮಸ್ತ್ ಮಲ್ಲ ಅಂಡ ಅಂದು ವ್ಲಾಗ್ ಗೊತ್ತುಜ್ಜಿ ಕಾಂಡೆ 2 ಇಂಚಿ ಸುರು ಮಲ್ದೆ ಅತ್ತ ಗಂಟೆತ್ತೆ ಏನು ಮಾಡ ಮುಗಿಪುಗಾದು ತೋಜುಂಡು ನನಗೆ ಬನ್ನಾಗೆ ತಾಗುಂದುಲ ಗೊತ್ತುಜ್ಜಿ ಅದ್ರ ರಡ್ಡ ವಲೆ ಇರ್ಪಣ್ಣತ ಪದ್ರಡವ ರಡ್ಡವ ಗೊತ್ತುಜ್ಜಿ ಐದು ಮುಗಿಪುಗಾದು ತೋಜುಂಡು ಯಾವ ಮೇರಡ ಪಣ್ಣಿನ 7 ಗಂಟೆನ ಪಿದಾಡ್ಲೆ ಬೀಸ್ ರೋಡ್ ಉದ್ದೋಗು ಪೋದು ಬರ್ಕ ಅಷ್ಟಮಿದ ವ್ಲಾಗ್ ಮಸ್ತ್ ಮಲ್ಲ ಏನಕ್ಕೆ ಡಿವೈಡ್ ಮಲ್ತು ಪಾರ್ದೆ ಇದೇ ಅಷ್ಟಮಿದ ವ್ಲಾಗ್ ಮುಗಿಂಡು ನೆಕ್ಸ್ಟ್ ವ್ಲಾಗ್